ಹೇ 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 ಗಾಯ್ಸ್, ಮಾತಿರಗ್ಲ ಗಡ್ನಾಡ್ದೊತ್ತನ ಹೊಸ ಒಂಜಿ ವ್ಲಾಗ್ ಸ್ವಾಗತ ಗೈಸ್. ಸೊ ಗಾಯ್ಸ್, ಈ ವ್ಲಾಗ್ ನಮ್ಮ ಸ್ಪೆಷಲ್, ನಮ್ಮ ದೀಪಾವಳಿದ ವ್ಲಾಗ್. ದೀಪಾವಳಿ ಊರ್ದಂಡ ಐತೆ ಒಂಜಿ ವೈಬೇ ಬೇತೆ. ಅಣ್ಣ ನಮ್ಮ ಐತೆ ದುಬೈಡ್ ಉಲ್ಲ, ದುಬೈಡ್ ಹಿಂಗೆ ಸುರುತ ಒಂಜಿ ದೀಪಾವಳಿ ತಿಗುದು ಐಡ್ದು ಬೊಕ್ಕ ರಡ್ಡು ದೀಪಾವಳಿಗಳ ಊರಿಡಿತ್ತೆ. ಸೊ ಈ ಸರ್ತಿ ಪಿರೆಂಕ್ ದೀಪಾವಳಿ ತಿಕ್ಕೊಂದುಂಡು ಗೈಸ್. ಎಸ್, ಸೊ ಒಂದು ತುಲಿಯಿಂದ ನಮ್ಮ ಪ್ರೀತ ಮುಲ್ಲೆ ಜವನಿ. Happy Diwali. ನಮ್ಮ ದೋಸ್ತಿ. ಸೊ ಆರಿ ನೀ ಫುಲ್ ರೆಡಿ ಅದು ಸೆಟ್ ಅದು ಕುಲ್ದಿರು. ಸೊ ಆರ್ ಒಂದು ಇತ್ತೆ ದೀಪಾವಳಿ ಒಂಜಿ ದಿನ ದುಮ್ನನಿ ಆರೆಗ್ ಒಂಜಿ ಇತ್ತೆ ಪಾಡ್ಡಿ ಉಂಡು ಅಂಚ ಆರಿತ್ತೆ ಪೋಪೇರಡಿ ಅಂಚನೆ ಮೂಲು ನಮ್ಮ ಮಂಚಿದ ರೂಮ್ ನಮ್ಮ ಜವನಿರನ ಎಲ್ಲೆಲ್ಲಿ ದೀಪಾವಳಿ ಫಂಕ್ಷನ್ ಉಂಡು. ಸೊ ಐಕ್ಲ ನಮ್ಮ ಪೋಕೆ ಅಟೆಂಡ್ ಆಗ ಇಂಗ್ಲೊಂಜಿ ಎಲ್ಲೆಲ್ಲಿ ಗ್ಲಿಮ್ಸ್ ಪಾಡ್ಗ ಅಂಚನೆ ಎಲ್ಲ ನಮ್ಮ ಆಫೀಸ್ ಎಲ್ಲ ಪಾಡ್ಗ ಶೋಕ್ ಮಂತದ ಜಿಗ್ಗ ಮಂತ ರೈಸಲ್ಲಿ ನಿಕ್ಲ ನಿಕ್ಲ ಕಮೆಂಟ್ಸ್ ಪೂರ ಡ್ರಾಪ್ ಮನ್ಪ್ಲೆ. ಅಂಚನೆ ನಿಕ್ಲ ದಾದ ಮಂತನ ಪೂರ ವಿಶೇಷ ಅದು ಡೀಟೇಲ್ ಅದು ಕಮೆಂಟ್ ಇಟ್ಟು ಪಾಡ್ಲೆ. ಮಾತ್ರ ಕಮೆಂಟ್ ಓದ್ಬೇಕು, ಖುಷಿ ಇಟ್ಟು ಬರ್ಕೊಂಡು ಕಮೆಂಟ್ ಅಂಡ್ ಅವಲ ಶೋಕುಡು ಓದ್ಗ. Okay, so let's go. Guys, ನಮ್ಮ ಮೂಲು ದಿವಾಲಿಗೆ ನಮ್ಮ ಪ್ರತಿ ನೆಟ್ ಆಯುಧ ಪೂಜೆದ ಲಾಪುಂಡು. ಸೊ ಒಂದು ಇತ್ತೆ ಗಾಡಿ ನಮ್ಮ ಕೈಟುಂಡು ನಿಸಾನ್ ಕಿಕ್ಸ್. ಸೊ ಒಂಜಿ ಚೂರು ದಿನ ಸೊ ಆಂಡಲ್ಲ ನಮ್ಮ ಕೈಟ್ ಒಂಜಿ ಒವೇ ಗಾಡಿ ಪತ್ತನಲ್ಲ ಅವು ನಮ್ಮ ಸ್ವಂತ ಗಾಡಿ ಲೇಖನೆ ಆತ್ ಶೋಕ ಇನ್ ದೀಪ. ಸೊ ಮುರಣಿ ಒಂಜಿ ಮೂಜಿ ದಿನ ದುಂಬೋರ ವಾಶ್ ಮಂತನ ನನ್ನೊರ ನೇನು ಶೋಕ್ ಒಂಜಿ ವಾಶ್ ಮಲ್ಪುಗ ಶೋಕ್ ಅದು. ಓಕೆ. ਰਾਂਝਾ ਰਾਂਝਾ ਕਰਦੀ ਵੇ ਮੈਂ ਆਪੇ ਰਾਂਝਾ ਹੋਏ, ਰਾਂਝਾ ਰਾਂਝਾ ਸਭ ਨੇ ਮੈਨੂੰ ਹੀ ਨਾ ਕੋ ਕੋਈ। हो रांझा रांझा ना कर हीरे, जग बदनामी होए। पत्ती पत्ती झर जावे पर खुशबू चुप ना होए। बेगुनाह पकड़ गया, इश्क में जकड़ गया, आंख के दोष में बेवजह पकड़ गया। डरती नहीं। सोते सोते बोलता हूँ, कभी बोलते बोलते सोता हूँ। क्या जाने क्या होता है, कभी जलते आग टटोलता हूँ। एक बार तो आके देखे वो भी। ਰਾਂਝਾ ਰਾਂਝਾ ਕਰਦੀ ਵੇ ਮੈਂ ਆਪੇ ਰਾਂਝਾ ਹੋਏ। ਰਾਂਝਾ ਰਾਂਝਾ ਸੱਤੋ ਨੀ ਮਨ ਹੀਰ ਨਾ ਕੋਈ। रांझा रांझा ना कर हीरे, जग बदनामी होए। पत्ती पत्ती जल जावे पर खुशबू चुप ना होए। जल जा जल जा इश्क में जल जा, जले कुंदन होए। जलती राख लगा ले माथे, लगे तो चंदन होए। ਰਾਂਝਾ ਰਾਂਝਾ ਕਰਦੀ ਵੇ ਮੈਂ, ਰਾਂਝਾ ਰਾਂਝਾ ਕਰਦੀ ਵੇ ਮੈਂ ਆਪੇ ਰਾਂਝਾ ਹੋਏ। ਰਾਂਝਾ ਰਾਂਝਾ ਸੱਤੋ ਨੀ ਮੈਨੂੰ ਹੀਰ ਨਾ ਕੋਈ। Hello, happy Diwali. Yo, happy Diwali. ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಕರುನಾಡ ದೀಪ, ಸಿರಿನುಡಿಯ ದೀಪ, ಒಲವೆತ್ತಿ ತೋರುವ ದೀಪ. ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ. ಬಹುದಿನಗಳಿಂದ ಮೈಮರೆಯಿಂದ ಕೂಡಿರುವ ಕೊಳೆಯ ಕೊಚ್ಚೇವು. ಎಲ್ಲೆಲ್ಲಿ ಕನ್ನಡದ ಕಂಪು ಸೂಸಲು ಅಲ್ಲಲ್ಲಿ ಕರಣ ಚಾಚೇವು. ಬಹುದಿನಗಳಿಂದ ಮೈಮರೆಯಿಂದ ಕೂಡಿರುವ ಕೊಳೆಯ ಕೊಚ್ಚೇವು. ಎಲ್ಲೆಲ್ಲಿ ಕನ್ನಡದ ಕಂಪು ಸೂಸಲು ಅಲ್ಲಲ್ಲಿ ಕರಣ ಚಾಚೇವು. ನಡುನಾಡಿರಲಿ ಗಡಿನಾಡಿರಲಿ ಕನ್ನಡದ ಕಳೆಯ ಕೆಚ್ಚೇವು. ನಡುನಾಡಿರಲಿ ಗಡಿನಾಡಿರಲಿ ಕನ್ನಡದ ಕಳೆಯ ಕೆಚ್ಚೇವು. ಮರೆತೇವು ಮರೆವ, ತೆರೆದೇವು ಮನವ, ಎರೆದೇವು ಒಲವ, ಹಿಡಿ ನೆನಪ. ನರ ನರವನೆಲ್ಲ ಹುರಿಗೊಳಿಸಿ ಹೊಸೆವು. ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ. ಕಲ್ಪನೆಯ ಕಣ್ಣು, ಹರಿವನ ಕಸಾಲು, ದೀಪಗಳ ಬೆಳಕ ಬೀರೇವು. ಹಚ್ಚಿರುವ ದೀಪದಲ್ಲಿ ತಾಯ ರೂಪ ಅಚ್ಚಳಿಯದಂತೆ ತೋರೇವು. ಕಲ್ಪನೆಯ ಕಣ್ಣು, ಹರಿವನ ಕಸಾಲು, ದೀಪಗಳ ಬೆಳಕ ಬೀರೇವು. ಹಚ್ಚಿರುವ ದೀಪದಲ್ಲಿ ತಾಯ ರೂಪ ಅಚ್ಚಳಿಯದಂತೆ ತೋರೇವು. ಒಡಲೊಡಲ ಕೆಚ್ಚಿನ ಕಿಡಿಗಳನ್ನು ಗಡಿನಾಡಿನಾಚೆ ತೂರೇವು. ಒಡಲೊಡಲ ಕೆಚ್ಚಿನ ಕಿಡಿಗಳನ್ನು ಗಡಿನಾಡಿನಾಚೆ ತೂರೇವು. ಒಮ್ಮಿರಲು ಪ್ರೀತಿ, ಅಲ್ಲಿ ಅದು ಭೀತಿ, ನಾಡೊಲವೆ ನೀತಿ, ಹಿಡಿ ನೆನಪ. ಮನೆ ಮನೆಗಳಲ್ಲಿ, ಮನ ಮನಗಳಲ್ಲಿ ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ. ಪ್ರತಿ ಮಾತಿನಲ್ಲಿ ಮಾತೆಯನ್ನು ಪೂಜೆ ಮಾಡೇವು. ನಮ್ಮುಸಿರು ತೀಡುವಿ ನಾಡಿನಲ್ಲಿ ಮಾಂಗಲ್ಯ ಗೀತ ಹಾಡೇವು. ನಮ್ಮುಸಿರು ತೀಡುವಿ ನಾಡಿನಲ್ಲಿ ಮಾಂಗಲ್ಯ ಗೀತ ಹಾಡೇವು. ತೊರೆದೇವು ಮರುಳ, ತಡೆದೇವು ಇರುಳ, ಅಣೆದೇವು ತಿರುಳ ಹಿಡಿದೆನಪ. ಕರುಳೆಂಬ ಕುಳಿಗೆ ಮಿಂಚನ್ನೆ ಮುಡಿಸಿ ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ, ಹಚ್ಚೇವು ಕನ್ನಡದ ದೀಪ. ಪುಲಿ ಪುಲಿ. ಪುಲಿ ಡಾನ್ಸ್ ಇದು ಕರ್ನಾಟಕ ಸ್ಪೆಷಲ್. ಪೋಟ್ ಪೋಟ್ ಹೆಂಗು ಗೊತ್ತಿಜ್ಜಿ. ಅರೆ ಗೊಬ್ಬರ ಪೋಲೆ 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 ಗೊಬ್ಬರ ಪೋಲೆ. ಪೋಲೆ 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 ಪೋಲೆ. அது பெரிய புலி லாஸ்ட்ல தான் போகும். ಪೈಸಾ ಪೈಸಾ. ಓ ಪೋಲೆ ಪೋಲೆ. जाओ जाओ जाओ. சும்மா கை ஆடு யாரு சும்மா கை பிடிச்சி ஆடுறாங்க. அஜய் எப்படி ஆடுற மாதிரி ரொம்ப. Just do something. ಪಿಲಿ ಪಿಲಿ. ಬಡ್ತಿ ಬಡ್ತಿ. ए, ऐसा ही है. चलो चलो चलो. ಪೊಲೆ ಪೊಲೆ ಪೊಲೆ. जी. इसमें 3, 2, 1 बोलेगा, सब लोग हैप्पी दिवाली चिल्लाने का, ठीक है? जितना पावर है उतना में चिल्लाने का. सब एक बार चिल्लाते हैं, सब चिल्लाने का. ठीक है? काउंट करने का. हाँ, ये खुद भी जा रहे हैं. So guys, in the count of 3, 2, 1. Happy Diwali. Thank you so much. Govinda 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 Govinda. S guys, so guys, ಎಂಚೆತ್ತನ ಗೈಸ್ ವ್ಲಾಗ್? ಸೊ ಗೈಸ್, ಇತ್ತೆ ನಮ್ಮ ತುಳುಟು ಪಾತೆರ್ನ ಅರ್ಥ ಒಂದು ದಯಪಂಡ ನಮ್ಮ ಮಾತೆ ಇತ್ತೆ ಈ ವ್ಲಾಗ್ ಏರ್ದು ಇಜ್ಜೆರ್ನ ನಮ್ಮ ಜವನಿರ್ ತೂಪೇರ್, ನಮ್ಮ ಜವನಿರ್. सो गाइस, मैं क्या बोल रहा था कि ये जो व्लॉग है, ये तुलु में नहीं रहेगा, ये हिंदी में रहेगा सिर्फ, क्योंकि ये फाइनल पार्ट हिंदी में रहेगा, क्योंकि मैं जो बोल रहा हूँ आपको समझ में आना कहना गाइस. सो इसीलिए ये जो व्लॉग जो आपको पसंद आएगा, तो आप आपका फैमिली में सबको दिखाने का ये व्लॉग और वो लोग को भी बोलने का सब्सक्राइब करो. और ऐसे भी हर साल हम दिवाली में नया नया कंटेंट लेके आएंगे हम और उसका साथ साथ सबको लड्डू भी खिलाएंगे, सब कुछ खिलाएंगे, अच्छा खाना भी मस्त मस्त. आज का खाना कैसा था, ऐसा ही नेक्स्ट ईयर और भी ज़बरदस्त खाना आएगा. नहीं जनप्रीतम जी? हाँ, आएगी. और क्या बोलने का गाइस, इतना खुशी का बात है कि हमारा दिवाली था और सब लोग साथ में आया, सब लोग नाचा. जो आपका जो एनर्जी तो जो था ना, पॉजिटिविटी, वो हर जगह पे स्प्रेड हुआ है. हर बंदा का दिल में ये लोग जैसा खड़ा रहता था, लेकिन वो लोग का दिल के अंदर वो लोग ये ना नाचता था. सही बात है ना गाइस? इसीलिए ये जो अच्छा खुशी खबर आप सब रख के, ऐसा ही दिमाग में काम के बारे में भी अच्छा सोच रख के, ये जो व्लॉग मस्त में देख के शेयर भी करने का guys. Okay, so like, share, subscribe और कमेंट भी कर देना ज़रूर. Okay, so until next vlog, it's me, your Gadinar Dattu, signing off. Tata, bye and love you so much. Bye bye.